ಕಾಮಿಡಿ ಸ್ಕಿಟ್ಟ ಒಂದುಂಡು ನಾನು ಎಂಕ್ಲು ಉಂಟುಂಡು ಆಯ್ಜಿ ಪ್ರಥಮವಾದ ಆ ಮಹಾಗಣಪತಿ ದೇವರಿಂದ ದುಂಬತ ದಿಗೊಂದು ಈ ಚಾವಡ್ಡು ಪುನಃ ಸತ್ಕುಲೆಗ್ಲ ಅಂಚಿನ ಆಫ್ರೆ ಮಂತ್ರದೇವತೆಗೆ ಇಂಥ ದಿನೊಟ್ಟು ದಾದನ ನಿಕ್ಲೆಗೆ ಎತ್ತಾಯಿರು ಅಕ್ಲೆಗೆ ಅಲೆಗೆ ತೊನ್ನಂಚಿನ ಭಾಗ್ಯ ಎಲ್ಲ ಒದಗದು ಬರ್ತದೆ ಇದೇ ಪ್ರಕಾರದ ಅಲ್ಲಿಗೆ ತುಳುನಂಚಿನ ಒಂಜಿ ಪ್ರತಿಬಿಂಬ ಅಂಚನೆ ಅಲ್ಲ ಬಿಂಬನ್ನ ಒಪ್ಪಿಸದಾಂಡು ಅಂಚನೆ ಕಾಂಡದ ಕೊಟ್ಟುಡು ಆ ಮಹಾಗಣಪತಿ ದೇವರನ್ನ ಸಂಸ್ಕೃತಿಗೆ ಒಂದು ಗನುಹೋಮ ಅಂತದ್ದು ಆ ಭಟ್ರು ನೋಡ್ಬಿಡು ಅಪಿನಂಚಿನ ಬೀದಿ ವಿಕಾರ ಅಂತಂದು ಹೋಯ್ತು ಅವೇ ಪ್ರಕಾರ ಕಲಸ ಕಟ್ಟದ್ದು ಆ ಕಾಂತು ಬೈದನ ಕಟ್ಟು ಪ್ರಕಾರ ಕೊರಗ ಬೈದನ ಕಟ್ಟು ಪ್ರಕಾರ ಏನಿತ್ತು ದೇವತೆಗಳು ಮಲ್ಪನಂಚಿನ ಇವಂಜಿ ಕಲಸ ಕಟ್ಟದು ಅಪ್ಪೆ ಮಂತ್ರದೇವತೆಗೆ ಮೈತು ನಂಡ ಅಲ್ಲಿ ಅಭಿವೃದ್ಧಿಯ ನಂಚಿನ ಸಂಸಾರ ಅಭಿವೃದ್ಧಿ ಮತ್ತೊಂದು ಈ ಜಾಗಡು ಆತ ಸರ್ವಶಕ್ತಿಗಳ ದುಮ್ಮತದಿ ಒಂದು ಅಂಚ ಆ ಮಹಾಗಣಪತಿ ದೇವರಿಗಳ ಆ ದುರ್ಗಾ ಪರಮೇಶ್ವರಿ ಅಪ್ಪೆ ದುಮ್ಮಂತದಿ ಒಂದು ಮಹಾಕಾಳಿ ಅಪ್ಪೆಯನ್ನ ಕೊರಗ ಬೈದನ ದುಮ್ಮತದಿ ಒಂದು ಅಂಚನೆ ಕೆರೆಯ ದುಮ್ಮತದಿ ಒಂದು ಅಂಚನೆ ಜಿಮಾದಿ ಬಂಟ ಮೈಸಂತಾಯ ದುಂಬತದಿ ಒಂದು ಅಂಚನೆ ಗುಳುಗ ಪಂಜುರ್ಲಿ ದೈವನ ದುಂಬತದಿ ಒಂದು ಉಲ್ಲಾಕ್ಲೆ ಮಾತ ದುಂಬತದಿ ಒಂದು ಈ ಚಾವಡ್ಡು ಪ್ರಾಚೀನ ಸರ್ವಶಕ್ತಿ ಹೊರತಗ್ಗಾದ ಮಕ್ಕಳಿನ ಪ್ರಾರ್ಥನೆ ಅವೇ ಪ್ರಕಾರ ದಿನುಡು ಆ ಮಹಾಗಣಪತಿ ದೇವರಿಂದ ದುಂಬತದಿ ಒಂದು ಕಲಸ ಕಟ್ಟೆ ಸಾವಿರ ಬಗೆಯ ತಪ್ಪು ಕಿರಿದ
ಬಾಲೆ ತುಲ್ಲಲ್ಲಿ ಮಲ್ಲೆಜ್ಜಿ ಬಾಲೆ ಟಾಯ್ಲೆಟ್ ಸರ್ವವಿಘ್ನ ವಿನಾಶಕ ವೈದ್ಯನ ಮಹಾಗಣಪತಿ ದೇವಿಯನ್ನ ಮಣಿಪಾದಕದರ ದಗ್ಗ ಒಂದು ಒರ್ತಪ್ಪೆ ಉಳ್ಳಾದಿನ ಸರಂಗ ಪತ್ತೊಂದು ಜಲಾದಿ ಅಪ್ಪೆನ ಪಾದನು ಪತ್ತೊಂದು ಈ ಗ್ರಾಮೊಡೆ ವೈಭವಡೆ ಮಿರದು ಬರ್ಪಿನಂಜನ ಅಪ್ಪೆ ದುರ್ಗಾ ಪರಮೇಶ್ವರಿನಿ ಒಂದಾನೆ ಮತ್ತೊಂದು ಮೂಲನಾಗ ಬ್ರಹ್ಮ ದೇವರಿಗೆ ತನು ತಂಬಿಲ ಕಟ್ಟ ಒಂದು ಕುಲದೇವಿರ ಅಂಜನ ಸುಬ್ರಹ್ಮಣ್ಯ ದೇವಿಯನ್ನ ಅನುಗ್ರಹಣ ಪಡೆಯೊಂದು ಈ ಸ್ಥಳ ಸಾನ್ನಿಧ್ಯುಡುಪುಣಂಚಿನ ಅಪ್ಪೆ ಮಾಕಾಲ್ದಿನ ದುಂಬತ ದಿವೊಂದು ಅಂಚನೆ ಗುಲ್ಗಪಂಜುಲ ದೈವನ ದುಂಬತ ದಿವೊಂದು ಉಲ್ಲಾಕ್ಲಿನ ಅನುಗ್ರಹಣ ಪಡೆಯೊಂದು ಕೊರಗ ಬೈದತ್ತನೆಯನ ಆಧಾರವನ್ನು ಪತ್ತೊಂದು ಬಬ್ಬು ಸ್ವಾಮಿನ ಅಧಿಕಾರವನ್ನು ಪಡೆಯೊಂದು ಅವೇ ಪ್ರಕಾರ ಈ ಗ್ರಾಮಡು ಉಪುಣಂಚಿನ ರಕ್ತೇಶ್ವರಿ ಅಪ್ಪೆಯನ್ನು ಒಂದಾನೆ ಮತ್ತೊಂದು ಅಂಚನೆ ಕದ್ರಿ ಮಂಜುನಾಥ ದೇವರನ್ನ ಅಣ್ಣಪ್ಪ ದುಂಬತ ದಿವೊಂದು ಅಪ್ಪೆ ಸತ್ಯದೇವತೆಯ ದುಂಬತ ದಿವೊಂದು ಅಂಚನೆ ಈ ಗ್ರಾಮಡು ಉಪುಣಂಚಿನ ವೈದ್ಯನಾಥ ಜುಮಾದಿವಂಡ ಮೈಸಂತಾಯನ ಕರ್ಸಲದ ನೆನಪುಡು ಪತ್ತೊಂದು ಮೂಲನಾಥ ಮೈಸಂತಾಯನ ಅನುಗ್ರಹವನ್ನು ಪಡೆಯೊಂದು ಅಂಚನೆ ಪುಲ್ಲೂರ ಮುಕಾಂಬಿಕೆ ದೇವರನ್ನ ಚಿತ್ತವನ್ನು ಪಡೆಯೊಂದು ಮೊಮ್ಮೈ ದೇವರನ್ನ ಅನುಗ್ರಹವನ್ನು ಪಡೆಯೊಂದು ಕುರಲ್ದಪ್ಪೆ ರಾಜರಾಜೇಶ್ವರಿ ಉಳ್ಳಾವದಿನ ದುಂಬತ ದಿವೊಂದು ಮಾಗನಡೆ ಕಾತೊಂದು ಬರ್ಪಿನಂಚಿನ ಅಮೃತೇಶ್ವರ ದೇವರನ್ನ ಅನುಗ್ರಹವನ್ನು ಪಡೆಯೊಂದು ತಿರುಪತಿ ತಿಮ್ಮಪ್ಪ ದೇವರನ್ನ ಚಿತ್ತವನ್ನು ಪಡೆಯೊಂದು ಅಂಚನೆ ಸರ್ವಶಕ್ತಿಗಳಿಗೆ ತರತಗ್ಗಾದ ಮಲ್ಪನಂಚಿನ ಪ್ರಾರ್ಥನೆ ಸ್ವಾಮಿ ಅಪ್ಪೆ ಮಂತ್ರದೇವತೆ ಸ್ವಾಮಿ ಸತ್ಯದೇವತೆ ದಾದನಾಯ ನಿತಾದ ದಿನ ಮಟ್ಟಕ್ಕೆ ಈ ಸಂಸಾರಕ್ಕೆ ನಿತ ದಿನಕ್ಕೆ ದಾದನಾಯ ಎತ್ತಾಯರು ಅವೇ ಪ್ರಕಾರ ನಿಕ್ಲೆಗೆ ದೆತೊನ್ನ ಭಾಗ್ಯನ ಇಲ್ಲದಾರ ಪತ್ತಲು ಅವೇ ಪ್ರಕಾರ ನಿತ ದಿನೊಟ್ಟು ನಿಕ್ಲೆಗೆ ಕುಲ್ಲುನಂಚಿನ ಪೀಠ ಅವೇ ಪ್ರಕಾರ ನಿನ್ನ ಪ್ರತಿಬಿಂಬವನ್ನ ನಿತ ದಿನೊಟ್ಟು ಸಂಸಾರಗು ಪದಗಾಯರು ಅವೇ ಪ್ರಕಾರ ನಿತ ದಿನೊಟ್ಟು ಆ ಪ್ರಾಣಾಂಶ ಲೆತ್ತದೆ ಆ ಮಾಗಣಪತಿ ದೇವಿಯನ್ನ ಸುಸ್ಥಿಗತಿ ಒಂದು ಆಂಜನೆ ಗಣೋಹೋಮ ಮಲ್ತದೆ ಬೋಡು ಕೊಡಾಪಿನಂಚಿನ ವಿಧಿ ವಿಧಾನ ಮಾತ ಮತ್ತೊಂದು ಬತ್ತೀರು ಅವೇ ಪ್ರಕಾರ ಕೊರಗ ಬೈದನ ಕಟ್ಟು ಪ್ರಕಾರ ಅಪ್ಪೆ ಮಂತ್ರ ದೇವತೆಗೆ ಕಲಸ ಕಟ್ಟದು ಶುದ್ಧ ಮಲ್ಕೊಡುವ ಪಂಪಿನಂಚಿನ ಉದ್ದೇಶ ಅವೇ ಪ್ರಕಾರ ಇನಿತ ದಿನೊಟ್ಟು ಎಂಕುಲು ಮಲ್ತಿಂಚಿ ನೆಟ್ಟದವಡು ಮಲ್ಪೈ ನೆಟ ಅವಡು ಆಲಾವಂತರದ ತಪ್ಪು ದೋಷತ್ತಿನ ಮಾತ ಪರಿಹಾರ ಮತ್ತೊಂದು ತಿರಿಯಂದನ ಕಟ್ಟಿಂಚಿನ ಈ ಒಂಜಿ ಕಲಸನ್ನು ಪೊರ್ಲುಡು ನಿಖಲ ಬಿಮ್ಮೋಗು ಪಾಡ್ಪ ಒಂದು ಪೊರ್ಲುಡು ನಿಖಲು ಅನುಗ್ರಹ ಪಡೆಯೊಂದು ಸಂಸಾರಗು ನನ್ನರ್ದ ಮಿತ್ತಗೆ ತಾನುಲ್ಲೇ ಪಂಪಿನಂಚಿನ ಭರವಸೆನ ಮಾತ ಕೊರೊಂದು ನನ್ನರ್ದ ಮಿತ್ತಗ ಆವಡ್ ತಕ್ಕಂತಿನ ಕೆಲಸಲಿನ ಮಾತ ಪೊರ್ಲುಡೆ ಮಲ್ಕವಲಕ್ಕಂದಿನ ಸಹಾಯವನ್ನು ಕೊಡ್ತು ನನ್ನರ್ದ ಮಿತ್ತ ಆಪಿನ ಸೇವೆಗೆ ಪತ್ತೆಗೆ ಬದ್ನಾಗಿ ಉತ್ಪತ್ತಿನ ಕೈಗೂಡಾದ ಕೊಡ್ತು ಪೊರ್ಲುದ ಬೇಲೆನ ಪೊರ್ಲುಡೆ ಮಲ್ಪಾವಲಕ್ಕಂದಿನ ಅನುಗ್ರಹನು ಕೊಡ್ತು ಈ ಮನ್ನದ ಋಣನ ಉರ್ತೊಂದು ರಕ್ಷಣೆ ಮಲ್ತೊಂದು ನನ್ನರ್ದ ಮಿತ್ತಗೆ ಪತ್ತೆ ಜನತ ನಡುಟ ತೆರದಿರ್ತಿ ನಡತದ ಕೋಪಿನಂಚಿನ ಸಂಸಾರಗ ಅನುಗ್ರಹ ಕೊಡ್ತು ತಾನುಲ್ಲೇ ಪನಪಿನಂಚಿನ ಭರವಸೆನ ಮಾತ ಪುರಂದಪ್ಪೆ ರಕ್ಷಣೆ ಮಲ್ತೊಂದು ನಂಬಿನ ಕುಟುಂಬಕ್ಕೆ ಎಂಬುನ ಕೊರೊಂದು ರಕ್ಷಣೆ ಮಲ್ತೊಂದು ಆನ ಸಂಸಾರ ಪೊನ್ನ ಸಂಸಾರ ಜೋಕುಲು ಪಾಲೆಗೆ ಹಿರಿಯ ಸಂಸಾರ ಮಾತ ಎಡ್ಡದ ಅನುಗ್ರಹ ಕೊಡ್ತು ಅರವೂರು ಪರವಡಿಗೆ ಸಂಸಾರ ಮಾತ ಎಡ್ಡದ ಅನುಗ್ರಹ ಕೊಡ್ತು ಇನಿತ ದಿನೊಟ್ಟು ಗದ್ದಿ ದುಪ್ಪಿರು ಬರಂದಿತ್ತಿನ ಸಂಸಾರ ಮಾತ ಬರ್ಪ ಒಂದು ಕುರ್ಲುದ ಸೇವಿನ ಕುರ್ಲುಡೆ ವೇಲಿಡೆ ಆಪಿಲಕನ್ನ ಅನುಗ್ರಹ ಮಾತ ಪಡೆಪ ಒಂದು ಈ ಚಾವಾಡ್ದ ಋಣ ಒರ್ತೊಂದು ಸಂಸಾರನ ಅನುಗ್ರಹ ಪಡ್ತೊಂದು ರಕ್ಷಣೆ ಮಲ್ತೊಂದು ವಾ ಕಾರಣಗಳ ದಾಲಾವಂತರದ ತೊಂದರೆ ಬರಂದಕ ಕಾಪಾಡೊಂದು ನಂಬಿನ ದೈವಲು ಎಂಕ್ಲ ಬೆರಿಸಾಯದ ಉಲ್ಲೇರಿಗೆ ಪಂಪಾವಣಿಂಚಿನ ಪುಣ್ಯ ಕೀರ್ತಿನ ಮಾತ ಒದಗ ಒಂದು ಇನಿ ಮಲ್ತಿಂಚಿನ ಸೇವೆಡು ಕುರ್ಲುಡೆ ಸ್ವೀಕಾರ ಮಲ್ತೊಂದು ಕುರ್ಲು ಹಿನಿತ ದಿನೊಟ ಆಪಿನ ಸೇವಿನ ನನ್ನರ್ದ ಮಿತ್ತಗ ಆರ್ಮಿಲ್ಲ ಕಂದಿನ ಪೊರ್ಲುದ ವೇಲಿಡೆ ಕೊರದು ರಕ್ಷಣೆ ಮಲ್ತೊಂದು ನಂಬಿನ ಸಂಸಾರಗು ಪೋಯಿನಲ್ಪ ಬತ್ತಿನಲ್ಪ ರಕ್ಷಣೆ ಮಲ್ತು ಕೊರ್ಲೆ ಅವೇ ಪ್ರಕಾರ ಪೊತ್ತೈನಂದ ದೀಂಚಿ ಸುತ್ತಿಗೆ ಪಾಡಿಂಚಿ ಪಸರಣೆ ಕೊಡತಿ ಬೊಂಡೊಡು ಅಂಚನೆ ಏರಿಂಚಿ ಕಲಸೋಡು ಅಂತಿ ಓಮೋಡು ಈ ನೀರಿಡು ಸಾವಿರ ಬಗೆತ ತಪ್ಪುಪ್ಪ ತಪ್ಪಿತ್ತನ್ನಲ್ಲ ನಿನ್ನ ಮಾಡಿದೇವನ ನಿನ್ನ ಸರಂಗ ಪಡೊಂದು ನನ್ನರ್ದ ಮಿತ್ತಿಗೆ ಆವಡ್ತಕ್ಕ ನಿನ್ನ ಕೆಲಸನು ಮಾದ ಕೊರ್ಲುಡೆ ಮಲ್ಪ ಒಂದು ಸಂಸಾರವು ನನ್ನರ್ದ ಮಿತ್ತಿಗೆ ಎಡ್ಡದ ಧೈರ್ಯ ಕೊರೊಂದು ನಾಲಂತರದ ತೊಂದರೆ ಬರಂದಕ ಕಾಪಾಡೊಂದು ಕೊರ್ಲುದ ವೇಲೇನು ಕೊರ್ಲುಡೆ ಮಲ್ಪ ಒಂದು ದೇವೇರ್ಲ ಕಂತಿನ ಇಕ್ಲಿ ನಮ್ಮೊಂದು ಬರ್ಪಿಂಚಿನ ಸಂಸಾರ ಆ ಅಂಚೆನೆ ಅಕ್ಲೆಗೆ ಕೈ ಬಿಡಂದೆ ರಕ್ಷಣೆ ಮಲ್ತೊಂದು ನನ್ನ ಮಿತ್ತಿಗೆ ಆ ತರದ ತೊಂದರೆ ಬರಂದಕ ಕಾಪಾಡೊಂದು ವಿಷಗಾಳಿ ತನ್ನ ಗರುಡ ಬಾಯಿ ಪಾಡ್ಲೆ ಆ ಸ್ವಾಮಿನ ಪಾದ ಪಾಡ್ಲೆ ಅಮೃತ ನೀ ಜಾಗಗಳ ಸಂಸಾರಗಳ ನಿಖಲ ಬಿಮ್ಮಗಳ ಪಾಡ್ಪ ಒಂದು ಕಾಲಾಂತರದ ತೊಂದರೆ ಬರಂದಕ ಪುರ್ಲುದ ಬೇಲಿನ ಕಾಪಾಡೊಂದು ರಕ್ಷಣೆ ಮತ್ತೊಂದು ಅನುಗ್ರಹ ಕೊಡದು ಕಾಪಾಡೋಡು ಪಂಡ ನಿಖಲ ಮಲ್ಪಂಚಿನ ಭಕ್ತಿಯ ಪ್ರಾರ್ಥನೆ
ಯಜಮಾನ್ರೆ ಸಂಬಿ ಸಂಸಾರ ಅಪ್ಪೆ ಮಂತ್ರದೇವತೆ ನಾಗೆ ಸುದ್ದಿಗೆ ಹೆಲ್ಮೆಟ್ ಮಾಡಿದೆ ಬೈದಿನ ಜನ ಓಡೆ ಲಕ್ಕದೆ ಮೇಲೆ ಆಗಿವಲ್ಲ ಮೇಲೆ ಆಗಿ ಜನ ಲಕ್ಕ ಲಕ್ಕ ಮಾರಾಯ ರಾಜಾ ರೆಡಿ ಅಲ್ಲ ಕಿನ್ನಿ ಕಿನ್ನಿ ಮನ್ನಟ್ಟು ಓ ಬಚ್ಚ ಚೋಕತ್ತೆ ಕೋಯಿ ಆವಾವ್
तो एर मी पाइनी ए बे शी कटले गट्टी दोम कट्टोडे पुच्ची ಅಂಚೆ ಬಕೊಂಡು ಕಾಣ್ತೀನಿ ನೀರು ಬಿಡು ಕೊಕ್ಕಡ್ದೆ ಕಣಪ್ಪ ಬೇರಂತ बच्चे बच्चे आंदा चामी जो जना दो जाता ಮೂರು ಬರ್ತದೆ ಗಡಿ ಗಡಿ ಉಂಡ ಕೌಲ್ ಬಾಡ್ತೀನಿ ಕೊಡ పొడి గడ్డ నుంచి వాడతారా ರೊಟ್ಟಿ ದಿಕ್ಕಿಂದ ಬರ್ತಾವ ನಾವು 15 ಕಿಲೋ ಹೋಗ್ತಾರೆ ಆಯ್ತು ಒಳ್ಳೆ ಯಾಜಿನಾಗ ಏನು ಐಟಿಯನಾ ಕಿಚ್ಚಿ ನಿನ್ನ ತಂಗಿ ಎಲ್ಲಿದ್ದಾಳೆ ಇವಳು ನನ್ನ ಪುಂಗಿ ಈಗ ಈಗ ನಾನು ಇತ್ತ ಕನ್ನಡತ್ತ ಇತ್ತ ತುಳುಟು ಬಾತೇರಿ ಒಂದು ಅಜ್ಜರು ಒಂದು ಗುಸು ಗುಸು ತೆಲ್ತೊಂದುಲ್ಲಲು ನಮ್ಮ ವೈಭವಿ ಅಲ್ಲ ಬುದರ ವೈಭವಿ ಅಲ್ಲ ಶೇಪ್ ಅತ್ತ ಕೇರಳ ಕಲೆ ಕೇರೈ ಆಲತ್ತ ಆಲ್ ಪೊರ್ಲುದ ಬಾಲ ಆರ್ ಬಲ್ಲು ಮುತ್ತಲೆ ಕೇರತಲೆ ಕೇರೈ
ಸರ್ವ ವಿಘ್ನ ವಿನಾಶಕమైన ಮಹಾಗಣಪತಿ ದೇವಿಯರ್ನ ಪಾದವಾದಿಗೂ ದರ್ಗಾ ಒಂದು ಒಡ್ತೆಪ್ಪೆ ಉಳ್ಳಾದಿನ ಶರಂಗದ ಪತ್ತೊಂದು ಜಲಾದಿ ಅಪ್ಪೆನ ಪಾದನು ಪತ್ತೊಂದು ಈ ಗ್ರಾಮುಡೆ ವೈಭವಡೆ ಮೇರೆಂದು ಬರ್ಪಿನಂಚಿನ ಅಪ್ಪೆ ದುರ್ಗಾ ಪರಮೇಶ್ವರಿನ ದುಂಬತ್ತದಿ ಒಂದು ಅವೇ ಪ್ರಕಾರ ಭೂಮಿ ಉಂಡನಗಡೆ ಮುಂಡಾನೆಂಚಿನ ನಾಗಬ್ರಹ್ಮ ದೇವರಿಗೆ ತನುತಂಬೇಲ ಕಟ್ಟ ಒಂದು ಕುಲದೈವರಂಚಿನ ಸುಬ್ರಹ್ಮಣ್ಯ ದೇವರನ ಅನುಗ್ರಹನ ಪಡೆಯೊಂದು ಈ ಸ್ಥಳ ಸಾನ್ನಿಧ್ಯೋಡೆ ಉಪ್ಪುಣಂಚಿನ ಮಾಕಾಲಿ ಅಪ್ಪೇನ ದುಂಬತ್ತದಿ ಒಂದು ಅಂಚನೆ ಗುಳದ ಬಂಜಲು ದೈವನ ದುಂಬತ್ತದಿ ಒಂದು ಉಲ್ಲಾಕಲ್ನ ಅನುಗ್ರಹನ ಪಡೆಯೊಂದು ಕುತ್ತಾರ್ ಪದದ ಸಾರ್ಲಪಟ್ಟದ ಅಜ್ಜನ್ನ ದುಂಬತ್ತದಿ ಒಂದು ಅಂಚನೆ ರಕ್ತೇಶ್ವರಿ ಅಪ್ಪೆಯನ್ನು ಕದಿನೊಟ್ಟು ತೆರಿದ ತೆರಿಯಂದನ ಮಲ್ತಿಂಚಿನ ಸೇವೆಯನ್ನು ಕುರ್ಲುಡೆ ಕೈಗೊಂಡೊಂದು ರಕ್ಷಣೆ ಮತ್ತೊಂದು ಅನುಗ್ರಹ ಕೊಡದು ಕಾಪಾಡು ಪಡೆದೊಂದು ಭಕ್ತಿಡು ಮಲ್ಪುನಂಚಿನ ಪ್ರಾರ್ಥನಾ ಒಂದು ಸಾರಳಪಟ್ಟದ ಅಜ್ಜನ ನೆರವಾರಿಗೆ ಮತ್ತೊಂದು ರಕ್ತೇಶ್ವರಿ ಅಪ್ಪನ ಅನುಗ್ರಹ ಪಡೆಯೊಂದು ಮಮ್ಮೈ ದೇವಿಯರ್ನ ಒಂದು ಈ ಜಾಗಗಾಡು ಇಲ್ಲುಗಾಡು ಸಂಸಾರಗಾಡು ಬರ್ಪಿನಂಚಿನ ಒಂತರದ ತೊಂದರೆ ದೋಷ ಬರ್ಪುನ ಈ ಮಾತ ಪರಿಹಾರ ಮತ್ತೊಂದು ವಿಷಗಾಳಿ ತಂಡ ಗರುಡ ಬಾಯಿಗೆ ಪಾಡ್ಲಿ ಅಮೃತನ ಸಂಸಾರದ ಮಿತ್ತು ಕೂಡ ಒಂದು ಈ ಜಾಗದ ಕಲೆಯನ್ನು ಹೊರ್ತೊಂದು ನನ್ನರ್ದ ಮಿತ್ತೆಗಲ ಪತ್ತೇರ್ನ ನಡುಟ್ಟು ತೆರೆದಿಟ್ಟು ನಡಪವನಿಂಚಿನ ಅವಕಾಶನು ಒದಗಾದು ಕೊಡದಪ್ಪೆ ದಾಲಾವಂತರದ ತೊಂದರೆ ಬರ್ಪುನ ಈ ಮಾತ ಪರಿಹಾರ ಮತ್ತೊಂದು
को मैं नहीं छोड़ेगा पाकिस्तान का है क्या कोई नहीं सही पिया पानी पिया रिया अब से मैं रेस्ट में रहूँ तो